Hi, hello friends, welcome to my channel Yakshitha Happy Family. Ensular Mandirla. And friends, in this video, samosa patti use mantadu samosa encha manthune bandi in video share maltondilla. The video recipe vlog adipundo. So full video complete agutude. Anchana bella start ಮಾಡ್ತೀನಿ the video. Samosa patti panda vinchi pundo packet. Net battadu 50 sheet undu. So 50 sheet undu 50 sheet undu net. ಸೊ ಇಂಚಿನವೇ 28 ಶೀಟ್ದೆಲ್ಲ ಬರ್ಬೋದು. 50 ಶೀಟ್ ತೆಕ್ಕು ಇದು ಒಂಜಿ 90 ರೂಪಾಯಿ. 50 ಶೀಟ್ ತೆಕ್ಕು 90 ರೂಪಾಯಿ. 28 ಶೀಟ್ ತೆಕ್ಕು ಒಂದು 45 ರೂಪಾಯಿ ಕೊಡು. ಬೊಕ್ಕ ನಮ್ಮನೆ ಸಮೋಸ ಮನ್ಪುರನ್ ಬಂಡಾವು ಮೈದಾ ಮಾತ ಕಲಸಿದ ಮನ್ಪುರನ್ ಚೂರು ಟೈಮ್ ತಗೊಂಡು ಗಂಡರಪ್ಪ ಇದೆ ಫ್ರೆಂಡ್ಸ್ ನಿಖಲ್ ತೊಗೊಂಡಿಪ್ಪುನವೆ ಎಂದುವೆ ಸಮೋಸ ಪಟ್ಟಿ ನೀನೊಂಚೂರು ಚಂಡಿ ಮಂತದೀವ ನೋಡು ಚಂಡಿ ಕುಂಟು ಪಂಡ ಎಡ್ಡೆ ಜನ ಮಸ್ತ್ ರಫ್ ಇಪ್ಪುಂಡು ಫೋಲ್ಡ್ ಮನ್ಪೆರೆ ಚೂರು ಕಷ್ಟ ಆಪುಂಡು ಇತ್ತಂತೂ ಲೇಂಚ ಫೋಲ್ಡ್ ಮಂತೊಂದುಲ್ಲೆ ಬಂಡದು ಕ್ಲಿಯರ್ ಆಯ್ತು ಎಂಚ ಫೋಲ್ಡ್ ಮಲ್ತನೆ ಪಂಡದು ಸೊ ಇತ್ತೆ ಫೋಲ್ಡ್ ಮಲ್ತದಾದ ಇತ್ತೆ ನೆಕ್ ನಮ್ಮ ಪಲ್ಯನ ಆ್ಯಡ್ ಮನ್ಪೊಡು ಓ ಪಲ್ಯ ಬೋಡಿತ್ತಂದ ಆ್ಯಡ್ ಮನ್ಪೊಲಿ ಬಟಾಣಿ ಪಲ್ಯ ಅಂಡ ಮಸ್ತ್ ಎಡ್ಡೆ ಹಾಪುಂಡು ಇತ್ತೆ ನೆನ್ನ ನಮ್ಮ ಅಂಟೈರೋಸ್ಕರ ನಮ್ಮ ಮೈದಾನ ಒಂಜಿ ಚೂರು ನೀರು ಮೈತು ಮೈದಾನ ಕಲತ್ದೀವ ನೋಡು ಚೂರು ಗಟ್ಟಿಯಾದ ಐನಿತ್ತೆ ನಮ್ಮ ಗಮ್ಮದ ಲೆಕ್ಕ ಇಂಚ ಚೂರು ಪಾಡ್ದು ಅಂಟಂಡವು ಗಟ್ಟಿಯಾದ ಅಂಟುಂಡು ಈ ರೀತಿಯಾದ ಕ್ಲೀನ್ ಆದ ಈ ರೀತಿಯಾದ ಫೋಲ್ಡ್ ಮನ್ಪೊಡು ಫೋಲ್ಡ್ ಮಂತ್ರ ಮಸಾಲೆ ಆಯ್ತು ಲಾಯ್ ಇಪ್ಪುಂಡು ಎಣ್ಣೆಡ್ ಬುಂಡಲ್ಲ ಮಸಾಲೆ ಮಾತ್ರದಲ್ಲ ಪಿದಾಯಿ ಬರ್ಪುಜಿ ಅವು ಮತ್ತು ಬೇಳೆ ಮತ್ತು ಆಯಿ ಬುಕ್ಕ ಇತ್ತು ನಮ್ಮ ಎಣ್ಣೆನ ಕಾರದಿಯೋಡು ಸೊ ಎಣ್ಣೆ ಕಾಯಿನಿಡ್ ಬುಕ್ಕ ಒಂದೊಂಜೆ ಸಮೋಸವ ನಮ್ಮ ಮಲ್ತನ ಹಂಚಿನ ಎಣ್ಣೆಡು ಫ್ರೈ ಮಲ್ಪೊಡು ಸೊ ರಡ್ಡು ಸೈಡ್ಲ ನೀಟಾದ ಫ್ರೈ ಮಂತದ್ದು ಈ ಥರ ಗೋಲ್ಡನ್ ಕಲರ್ ಬಣ್ಣಾಗ ಐನೂರು ದೆತ್ತನಾಂಡು ಸಮೋಸ ರೆಡಿ ಆದಿಪ್ಪುಂಡು ಯಾನು ನೆಕ್ ಪಾಡ್ನಂಚಿನ ಪಲ್ಯಾಗ ಬಟಾಟೆ ಬುಕ್ಕ ಬಟಾಣಿ ಕುಕ್ಕರ್ಡ್ ಬೇಯ್ಪ ಉಂಡೆ ಶೋಕ್ ಕೊಂಚ 2-3 ವಿಷಲ್ ಪಾಡ್ದು ಬೇಯ್ಪದು ಏನಿಡು ಬುಕ್ಕ ಬಟಾಣಿಗೆ ಐಕ್ ಒಂಚೂರು ಮುಂಚಿದ ಪೊಡಿ ಚಾಟ್ ಮಸಾಲ ಗರಂ ಮಸಾಲ ಉಪ್ಪು ಮತ್ತು ಆ್ಯಡ್ ಮಲ್ತಿತ್ತೆ ಸೊ ನಿಕ್ಲಿಗೆ ಎಂಚ ಹಾಪುಂಡು ಅಂಚ ಪಲ್ಯ ಮಲ್ತು ನೋಡಿ ಸೊ ಬಟಾಣಿ ಅಂಡ ಚೂರು ಟೇಸ್ಟ್ ಎಡ್ಡೆ ಇಪ್ಪುಂಡು ನಮ್ಮ ಹೋಮ್ ಮೇಡ್ ಸಮೋಸ ರೆಡಿ ಆತಂಡು ಸೊ ಮಾಮಿ ಮಾತ್ರ ಇಲ್ಲ ಪಾಲ್ ಮಂತು ಕೊರೊಂದುಲ್ಲೇರು ಸೊ ತನ್ನ ಟೇಸ್ಟ್ ತೊಂದುಲ್ಲೆ ಟೇಸ್ಟ್ ನಿಜವಾದ್ಲ ಮಸ್ತ್ ಶೋಕಿತ್ತುಂಡು ಆಯ್ತಾ ಸಮೋಸ ಪಟ್ಟಿ ಯೂಸ್ ಮಂತ್ರೆ ಅದು ಮಸ್ತ್ ಕ್ರಿಸ್ಪಿ ಇತ್ತುಂಡು ಸೊ ನಮ್ಮನೆ ಇಲ್ಲಲ್ಲಿ ಮಂತಂಡಲ್ಲ ಆತ ಕ್ರಿಸ್ಪಿ ಬರಂದವು ಸೊ ಸಮೋಸ ಪಟ್ಟಿ ಯೂಸ್ ಮಂತ್ರೆ ಅದು ಮಸ್ತ್ ಕ್ರಿಸ್ಪಿ ಅದು ಮಸ್ತ್ ಟೇಸ್ಟ್ ಆಯ್ತು ನಿಕ್ಲವರ ಟ್ರೈ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋಡಿ ಅನ್ನಿಕ್ಲತ್ತಿಕ್ಕು ಅಡಿಮಟ್ಟ ಬಾಯ್ ಟೇಕ್